ಸಾನು ಒಂದು ಏರ್ ದೀಪಿನಿ ಒಂದಿತ್ತೆ ಏರ್ ದೀಪಿನಿ ಹಾಂ ಪೂರ ಓಪನ್ ಮಂದರತ ಏರ್ ದೀಪಿನಿ. ಹಾಯ್ ಲೋಬಟ್ family guys, good morning ಮಾತಾಡಗ್ಲ. ಇನ್ನಿತ topic ಲವ್ವೆ daily routine ಪಾಡೊಂದಿಲ್ಲ, but ನಡು ನಡು ಒಂತ ಟಿಪ್ಸ್ ಪಾಡುವೆ. ಕಾನ್ಸ್ಟಿಪೇಷನ್ದ ಒಂಜಿ ಮೆಡಿಸಿನ್ ಪನ್ಪೆ. ಮಸ್ತ್ ಲೆಂತಿ ಆದ್ ಪಂಡ್ರೆ ಪೋಪುಜಿ, ಶಾರ್ಟ್ ಆದ್ ಪಂಡ್ರೆ ಪೋಪೆ ನಿಕ್ಲೆಗ್ ಆತೆ. ಬೊಕ ಸೇಮ್ ಸಾನ್ವಿನಲ ಎನ್ನಲ ಪೂರ ರುಟೀನ್ ನಿಕ್ಲೆಗ್ ತೋಜಾವೆ ಪಾಡುವೆ ನಿಂತ ವೀಡಿಯೋಡು. ಸರಿ ಗೈಸ್, ಈ ವಿಡಿಯೋ ತೋರ್ದು ನಿಕುಲ್ ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತಿತ್ತು ಜಾಡ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಯ್ಲೆ, ಅಂಚನೆ like share comment ಮನ್ಪ್ಲೆ. ಅಂಚನೆ 9990 ಸಬ್ಸ್ಕ್ರೈಬರ್ ಆಯ್ಬೋಕೆ ಎಂಕುಲು ಲೈವ್ಗೆ ಬರ್ಪ ಗೈಸ್. ಲೈವ್ ಡೊರ ಪಾತೆರ್ಗ ನಮ್ಮ. ಅವೆ 2 ವೀಕ್ಸ್ ದುಂಬು ಒಂಜಿ ಪೋಸ್ಟ್ ಪಾಡುವ, ನಿಕುಲು ಚೆಕ್ ಮಂತೊಂದು ಪುಲೆ, ಗೊತ್ತಾಪುಂಡು ನಿಕ್ಲೆಗ್. ಪೋಸ್ಟ್ ತೂಲೆ, ಡೇಟ್ ಟೈಮ್ ಬೊಕ ಓವು ದಿನ ಅಂದ್ ಪಾಡುವ ಎಂಕುಲು ಅಂಚ. ಸರಿ ಗೈಸ್, ಬಲೆ ಅಪ್ಪಂಡ ಒಂಜಿ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕಾತೆ. ಗೈಸ್, ಯಾನ್ ಫ್ರೆಶ್ ಆಯಿ ಬೊಕ್ಕ ಒಂಜಿ ಪಪ್ಪಾಯ ಇತ್ತುಂಡ ಪಪ್ಪಾಯನತ್, ಬನಾನ ಇತ್ತುಂಡ ಬನಾನನ ತಿನ್ಪಿನ ಅಭ್ಯಾಸನ ಒಂಜಿ ಸುರು ಮಂತೊಂದೆ. ಮಸ್ತ್ ಎಡ್ಡೆ, ಪಪ್ಪಾಯ ಅಂತೂ ಮಸ್ತ್ ಎಡ್ಡೆ. ದಾಯೆ ಪಂಡ ನಮಕ್ ಎದೆತ ಪೇರ್ ಜಾಸ್ತಿ ಆಪುಂಡು. ಪಪ್ಪಾಯ ಏತ್ ತಿನ್ಪ ಆತ್ ಎದೆತ ಪೇರ್ ಜಾಸ್ತಿ ಆಪುಂಡು. ಐಕೋಸ್ಕರ ಪಪ್ಪಾಯ ಏತ್ ತಿನೊಡು ಆತ್ ತಿಂಡ ಎಡ್ಡೆ. ಅಂಚ ನನ ಬೊಕ್ಕ ಸಾನ್ವಿಗ್ಲ ಆಪುಂಡು ಐಕೋಸ್ಕರ. ಬೊಕ್ಕ ಒಂಜಿ ಬೆಚ್ಚ ಬೆಚ್ಚ ನೀರುನು ಪರ್ದ್ ನನ ನೆಕ್ಸ್ಟ್ ಎನ್ನ ರುಟೀನ್ ಸ್ಟಾರ್ಟ್ ಮನ್ಪುವೆ ಯಾನ್. ಮೂಲು ತೂವೊಂದುಪ್ಪುವರ್ ಸಾನ್ವಿಗ್ ಇತ್ತೆ ಇತ್ತೆ ಇಲ್ಲಡ್ ಎಂಕಲ್ನ ಇಂಜನ್ ಪೇರ್ ಕಾಂಡೆ ಚಾಕ್ ಪುಂಡಿ ಇತ್ತುಂಡು. ಅಂಚಾದ್ ಆ ಪುಂಡಿನೆ ಕೊರೊಂದಿತ್ತೆ ಕಾಂಡೆ ತಿನ್ಪೊಲ ಆಲ್. ಅಂಚಾದ್ ಒಂತೆ ಅವೆನ್ ಞಕ್ಕೆ ಮಂತುದು ಪುಂಡಿನ್ ಕೊರೊಂದಿತ್ತೆ ಯಾನ್. ಮೂಲು ತೂಲೆ ನಿಕುಲು, ಸಾನ್ವಿ ಇತ್ತೆ ಎಣ್ಣೆ ಪೂಜೆರಂತೂ ಬುಡ್ಪಿನೇ ಇಜ್ಜಿ. ಎಣ್ಣೆ ಪೂಜೆರೆ ಸ್ಟಾರ್ಟ್ ಮಂತಿ ಪೆಟ್ಟಿಗೆ ಬುಲ್ಪುವೆರ್. ಮೂಲ್ಲ ಬುಲ್ತೊಂದುಲ್ಲೆರ್, ತೂವೊಂದುಪ್ಪರ್ ನಿಕುಲು. ಗೈಸ್, ಬರೋದ ರೂಟೀನ್ ಆಂಡ್, ಸಾನ್ವಿ ಮೀದ್ ಜೆತ್ಲಾಂಡ್. ನನ ಇತ್ತೆ ನಿಕ್ಲೆಗ್ ಯಾನ್ ಆ ಕಾನ್ಸ್ಟಿಪೇಷನ್ಗೆ ಉಪ್ಪುನ ಒಂಜಿ ದಾದನ್ ಪೇರ್ ಮೆಡಿಸಿನ್ ಪನ್ಪೆ. ಯಾನ್ ಡಾಕ್ಟರ್ಗೆ ಫೋನ್ ಮಂತ್ ಕೇನ್ನಗ ಪಂಡೆರ್, ಅಬೌವ್ 9 ಮಂತ್ದ ಜೋಕ್ಲೆಗ್ ಮಾತ್ರ ಒಂಜಿ ಮೆಡಿಸಿನ್ ನಮ್ಮ ಕೊರೊಲಿ ಈ constipation the problem ಇತ್ತಂಡ. ಬಿಲೋ 9 ಮಂತ್ದ ಜೋಕ್ಲೆಗ್ ಪೂರ ನಮ್ಮ ಹೋಮ್ ರೆಮಿಡೀಸ್ನೇ ಕೊರೊಡು ಪಂದ್, ಆಯ್ನಾತ್ ಫ್ರೂಟ್ಸ್ ಪೂರ ಕೊರೊಡು ಪಂದ್ ಪನ್ಪೆರ್. ಸೊ ಫ್ರೂಟ್ಸ್ ಯಾನ್ ಸಾನ್ವಿಗ್ ಮಾರ್ನಿಂಗ್ ಒಂಚೂರು ಲಕ್ಕಿ ಕೂಡಲೇ ಒಂತೆ ಫೀಡ್ ಮಂತುದು ಒಂಜಿ 10 ಮಿನಿಟ್ಸ್ ಬುಡ್ದು ಈ ಪಪ್ಪಾಯದೊಲೆ ಪಪ್ಪಾಯನ ನೆತ್ತ ಒಂದು ಪೂರ ದೆತ್ತದು, ಎಂಜಿನ ಪೇರ್ ಬಿತ್ತು ಪೂರ ದೆತ್ತದು, ಮಿತ್ತದ ಪೂರ ಮಾಸನ್ ಲಾಯ್ಕ್ ಮಂತ್ ಕೊರ್ತೆ. ತಿನ್ಪೊಲ, ಅಲೆಗ್ ಇಷ್ಟ ಈ papaya. So morning ಕೊಡ್ತೀನಿ ನಾವು. ಅಂಚನೆ ಪಿರವುಡು ಗೀತಕ್ಕಲುಲ್ಲೆರ್ ನೆಂಚಿನ ಒಂಚೂರು ಮನ್ಪುಲೆ ಗೈಸ್, ಆರ್ ಬೇಲೆ ಪುಣತೆ ಅಂಚ ಅದು ನಡು ಬರೊಂದುಲ್ಲೆರ್. ಅಂಚ ನನ್ನ ನೆಕ್ಸ್ಟ್ ಇತ್ತೆ ಅಂಚ ನಾನು ನೆಕ್ಸ್ಟ್ ಇತ್ತೆ ಒಂಜಿ ದ್ರಾಕ್ಷಿನ್ ಗೈಸ್ ಕಾಂಡೆ ಅನಿತ ಪಾಡ್ದೆ. ದ್ರಾಕ್ಷಿನ್ ಶೋಕ್ ಮಂತ್ ವಾಶ್ ಮಂತೊನ್ಲೆ. ಅಂಚನೆ ಬೆಚ್ಚ ನೀರಿಗೆ ಈ ದ್ರಾಕ್ಷಿ, ಬೆಚ್ಚ ನೀರಿಗೆ ದ್ರಾಕ್ಷಿನ್ ಪಾಡೋಡು ಗೈಸ್. ಒಂದು ದ್ರಾಕ್ಷಿನ್ 2 ಗಂಟೆ ದೀವೋಡು. ನಲ್ಲವು ಮಲ್ಲ ಆತುಜಿ ಗೈಸ್, ಮಲ್ಲ ಆವೊಡು, ಮಲ್ಲ ಆತುಜಿ ಗೈಸ್. ಒಂದು ದ್ರಾಕ್ಷಿ ನಲ್ಲ ಒಂತೆ ಮಲ್ಲ ಆವೊಡು, 2 ಗಂಟೆ ಆತುಜಿ ಅನ್ ಪಾಡ್ದು. ಅವು ಆಯ್ ಬೊಕ ಎಂಚ ಮನ್ಪೊಡು ಪಂಡ, ಆ ದ್ರಾಕ್ಷಿನ ಒಯ್ಟಾಂಡ ಸ್ಮ್ಯಾಶ್ ಅರಡ ಒಂಚೂರು ಒಂತ ಸ್ಮ್ಯಾಶ್ ಮಂತದು ಐಟ್ ಇಚ್ಚಿನ ನೀರಿನ ಪೂರ ಒಂದು ನೀರಿನ ಗೂಸೊಚ್ಚಿ. ಆ ನೀರಿಗೆ ನಿಕುಲು ಪುಂಟೊಂಡರಡೆ ಎಡ್ಡೆ. ಕಾಂಡೆ ಬಯ್ಯ ಕಾಂಡೆ ಬಯ್ಯ ರಡ್ ರಡ್ ಚಮಚದಾತ್ ನಿಕುಲು ಕೊರಿ ಅರಡ ಬೆಸ್ಟ್. ಅಂಚನೆ ಒಂಜಿ ಬಯ್ಯದ ಪೊರ್ತುಗ ಆತ್ ಬಾಲೆ ಜಿತ್ತುಲಕ್ಕಿನಿ ಕೂಡ್ಲೆ ಮುಸುಂಬಿದ ಜ್ಯೂಸನ್ ಕೊರ್ಲೆ. ಮುಸುಂಬಿದ ಜ್ಯೂಸ್ ಪಂಡ ಪೇರ್ ಪೂರ ಪಾಡ್ದತ್, ಕಾಲೆ ಐತ ರಸನ್ ದೆತ್ತ್ ಕೊರ್ಲೆ, ಒಂಜೊಂಜಿ ಮುಸುಂಬಿನ್ ಕೊರ್ಲೆ. ಈತನ ನಮ್ಮ ಕೊರಡು constipation the problem ಇತ್ತುಂಡ ಬಾಲೆಗ್. ಒಂದು ಸಾನ್ವಿಗ್ 9 ಮಂತ್ ಕಂಪ್ಲೀಟ್ ಆತುಜಿ, ಐಕೋಸ್ಕರ ಈ ಮರ್ದನ್ ಕೊರ್ಪುನು. ದಾಯೆ ಡಾಕ್ಟರ್ ಅಡಕೇನ ಗವೆ ಪನ್ಲಕ ಇಜ್ಜಿ ಐಕ್. ಬೊಕ್ಕ ಅಬೌವ್ 9 ಮಂತ್ ಜೋಕ್ಲೆ ಕೊರೊಲಿ, ಒಂಚೂರು ಮಲ್ಲಾದಿಪ್ಪು ಐಕೋಸ್ಕರ. ಒಂದತ್ತ ವಿಷಯದ ಬಗ್ಗೆ ಒಂದು ನನ್ನ ನಿಕ್ಲೆಗ್ ಯಾನ್ ಮಲ್ತ್ ತೋಜಾವೊಡುಂದಿಜ್ಜಿ. ದ್ರಾಕ್ಷಿದ ಬಗ್ಗೆ ಪಂಡೆ ನಿಕ್ಲೆಗ್. ಅಂಚನೆ ಮಲ್ತೊಂದು ಪೋಯೆರ್ ಡಾನ್ ಗೈಸ್. ಬೊಕ ಗೊತ್ತಾಯ್ಜಿಡ ನಿಕ್ಲೆಗ್ ಪನ್ಲೆ, next the video ಯಾನ್ ಮಲ್ತ್ ತೋಜಾವೆ ಎಂಚ ಪಂದ್. ಸರಿ, ಇತ್ತೆ ಒಂಜಿ ಸಾನು ಇಲಾಖೆ ಬೊಕ್ಕ ತೂಕ ಅಲ್ ಗೊಬ್ಬುನ ಪೂರ ತೋಜಾವೆ ನಿಕ್ಲೆಗ್ ಯಾನ್. Guys ಬಾಲ್ಯಕ್ಕೆ ದ್ರಾಕ್ಷಿದ ನೀರು ಪೂರ ಕೊರ್ದು ಆಂಡ್ ನಾನೈತೆ ಒಂದು ಮಧ್ಯಾಹ್ನದ ಕಜಿಪ ಅವಡದೆ ಕೊಂಚ ಲತ್ತಂಡೆ ಮೂರೊಂದಿಲ್ಲ ಅಂಚೆನೆ ಸಾನಿ ಬಾಬಾಗ ದಾದನ ಕೂಡ ಕಣ್ಣು ಕೂರುಂಡ ದಾದನ ಗೊತ್ತಿಜ್ಜಿ ಅರೆನ್ ಜಪ ಒಂದಿಲ್ಲ ಇರ್ತಲೆ ಅತ್ತೆ ಚಮ್ಮ ಚೂಚಿವರೆ ನಿದ್ದೆ ಪುಂಡೆ ನಿದ್ದೆ ನಿದ್ದೆ ಬಪ್ಪುಂಡೆ ಅಲ್ಲೇ ಪಿನ್ನಿ ಚಿಕ್ಕಿ ದಾಲ ಪಾತಿರ್ಲಿ ಎಂಗಳನ್ನ ಗಾಯಸ್ನ ಕಡ್ಡ ಪದ್ಯ ಬನ್ನಿ ಒಂಜಿ ಪದ್ಯ ಬನ್ನಿ ತುಕ ತುಕ ಬಾಲ ಜೆಪ್ಪೋಡು ಬಾಲ ಜೆಪ್ಪೋಡು ಬಾಲ ಜೆಪ್ಪೋಡು ಇರ್ನ ಪದ್ಯ ಹೌದದೇ ಎಂಚ ಎಂಚ ಪದ್ಯ ಎಂಚ ಪದ್ಯ ಅಂದೆಂಚ ಒಂಜಿ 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 ರಾಗ ಪಾಡ್ಲಿ ತುಕೆ ಒಂಜಿ ರಾಗ ಬೊರ್ಚೆ ಅಬ್ಬಾ ಬೊರ್ಚಿ ಪಿನ್ನಿ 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 ದೊಡ್ಡ ಪದ್ಯ ಬೊರ್ಚಿ ಬೊರ್ಚತ್ತೆ ಬಾಲೆ ಬೊಚ್ಚು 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 ಫ್ಯಾನ್ ಬೋರ್ಡಾ ಈ ಫ್ಯಾನ್ ಅವಲಪ್ಪನ ಫ್ಯಾನ್ ಫ್ಯಾನ್ ಉಂಟು fan fan board fan fan ಉಂಟು ಫ್ಯಾನ್ ಉಂಟು ಬರ ಗೈಸ್ ಇದ್ದದ ಜೋಕುಲ್ ತುಲೆ ಅಂದಾಜ್ ಮನ್ಪು ಪೂರೆನ್ಲ ಫ್ಯಾನ್ ಉಂಟು ಬಾಬು ಫ್ಯಾನ್ ಅಪ್ಪ ಚಾಲ್ ಮಂದಿ ಜೀರಿ ಅಲ್ಲ ಪಾಡ್ಲೆ ಪಾಡ್ಲೆ ಫ್ಯಾನ್ ಪಾಡ್ಲೆ ಗೈಸ್ ಇತ್ತೆ ಮೂಲ್ತುಲೆ ರಾಜರ್ ಬತ್ತೇರ್ ಮಸ್ತ್ ದಿನೊಡ್ದು ಬೊಕ ಬತ್ತಿನ ಆರಿಡೆಗ್ ಅಂಚಾದ್ ಸಾನ್ವಿಗ್ ಆರ್ನ ಕೈತಲ್ ಪೋರೆ ಒಂಜಿ ಪೋನೆಟ್ ದಾದ ದಾದಿತ್ತನೆ ಅಂಚ ಪೋಪಿಂತುಲೆ ಕುಡ ತೂಪುನು ಅಂಚ ಮಸ್ತ್ ಖುಷಿ ಆದಿತ್ತನೆ ಆರ್ ಬತ್ತಿನ ಇತ್ತೆ ಪೋಪೊಲ್ತುಲೆ. ಬಂಗಾರ ಪಾಪ ಓಡಿ ಗೊತ್ತೀನಿ ಬಂಗಾರ. ಗೈಸ್ ಇತ್ತೆ ಒಂಜಿ ಮಧ್ಯಾಹ್ನದ ನಿದ್ರೆ ಅದು ಲಕಿನಿ ಗಂಟೆ ಆಲ್ರೆಡಿ ಐನಾಂಡ್ ಗೈಸ್. ರಾಜರ್ ಬತ್ ಆಲ್ರೆಡಿ ಪೋಯೇರು ನಿಕಲ್ ತೂಯರ್ ರಾಜರ್ ಬತ್ತಿನ ಸಾನ್ವಿಗಂತೂ ಮಸ್ತ್ ಖುಷಿ ಒಂಜಿ ನಮೇರ್ ಎಂತೂ ಅಂದೆ ದತ್ತ ದಾದಿತ್ತಂಡ ಅಲ್ಲಿಗ್ ಅಂಚ ಇತ್ತೆ ಒಂತೆ ಸಾನ್ವಿಗ್ ದಾದನ್ಪೇರು ಗಟ್ಟಿ ಗಟ್ಟಿದ ವಸ್ತುಲೇನು ಪೂರ ಕೊರ್ರೆ ಪೋಂದಿಜ್ಜಿ ಇನಿ ಒಂಜಿ ದಿನ ಐಕ್ ಒಂಚೂರು ಲೈಟ್ ಫುಡ್ನೆಲ್ಲೆ ಕೊರೊಂದುಲ್ಲೆ ಐಕೋಸ್ಕರ ಪೇರಿನ ಬೆಚ್ಚದೀತೆ ಒಂಚೂರು ಬಿಸ್ಕೆಟ್ ಕೊರ್ಕ ಬಂದು ಮಾರಿ ಬಿಸ್ಕೆಟ್ ವೀಟಾ ಮಾರಿ ಬಿಸ್ಕೆಟ್ ಒಂಚೂರು ಮಂಜೊಲ್ಲ ಕಲ್ಸೆ ಕರ್ಲ ಪಾಡ್ದೆ ಪೇರಿಗೆ ನಿಮ್ಗೇನು ಅಂತಾರೆ ಮಾರಿ ಬಿಸ್ಕೆಟ್ ಕೊರೊಲಿ ಬಾಲ್ಯಕ್ಕೆ ಬಂದು ಕೊರೊಲಿ ಗೈಸ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ಬಟರ್ ರಸ್ಕ್ ದಾಲ ಕೊರೊಲಿ ನನ್ನ ದಾಲ ಪ್ರಾಬ್ಲಮ್ ಇಜ್ಜಿ ಅಂಚ ಅದೇ ಇತ್ತೆ ಸಾನ್ವಿ ಸಾನ್ವಿನಲ್ಲ ಒಂಜಿ ಗಟ್ಟಿ ನಿದ್ರೆ ಆ್ಯಂಡ್ ಮಸ್ತ್ ಫ್ರೆಶ್ ಉಂಡು ಮೂಡು ಆಯ್ತು ದೊಡ್ಡ ನಟ್ಟು ಗೊಬ್ಬೊಂದುಲ್ಲ ತೂಕ ಬಲೆ ನಮ್ಮ. ಅಮ್ಮ ಬಿಸ್ಕೆಟ್ ಕಾಣ್ತದೆ ಅಮ್ಮ ಬಿಸ್ಕೆಟ್ ಬಿಸ್ಕೆಟ್ ಮಮ್ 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 ಕೈಯಾಡಿ ಕೂರ್ನಿ ಕೈಯಾಡಿ ಕೂರ್ನ ಬಾಲದ ಅಮ್ಮ ಅಮ್ಮ ಗಾಯ್ಸ್ ಸಾನ್ವಿನ ಒಂಜಿ ಬಿಸ್ಕೆಟ್ ತಿಂದಾಂಡ್ ಅಲ್ಲ ಕೈಟಿ ಅಲ್ಲೊಂದು ತೊಟ್ಟೆ ಕೊರ್ನಿ ಗೈಸ್ ಅಲ್ಲಿ ತೂಲೆ ಇಡೀಕ ಒಂಜಿ ದಾದ ಅನ್ಪೇರು ಫುಲ್ ಅವೇನು ಓಪನ್ ಮಂತದ್ದು ಲಾಯ್ಕ್ ಮಂತ ಇಡೀ ಕಡೆ ಮಲ್ದೋಲು. ಶಾನು ಒಂದು ಏರ್ ದೀಪಿನಿ ಶಾನು ಹಾಂ ಏರ್ ದೀಪಿನಿ ಶಾನು ಒಂದು ಏರ್ ದೀಪಿನಿ ಒಂದಿತ್ತೆ ಏರ್ ದೀಪಿನಿ ಹಾಂ ಪೂರ ಓಪನ್ ಮಂದರತ ಏರ್ ದೀಪಿನಿ ಅವಳು ತೂಪಿನಿ ಇದು ಅವಳು ತೂಪಿನಿ ಚಮ್ಮ ಏನಂತ ತೂಪಿನ ಅವಳು ಉಜ್ಜಿ ಗಾಯ್ಸ್ನಕ್ಲಿ ಬೋಡಿ ಬಿಸ್ಕೆಟ್ ಕೆನ್ನಿ ಬಿಸ್ಕೆಟ್ ಬೋಡಿ ಕೆನ್ನಿ ಬಿಸ್ಕೆಟ್ ಬೋಡೆ ಬೋಡೆ ಬಿಸ್ಕೆಟ್ ಕೆನ್ನೆ ದಾದೆ ಒಂದು ಪುರ ದಾದೆ ಮಲ್ದಿನಿ ಒಂದು ಪುರ ದಾದೆ ದಾದಮ್ಮ ಒಂದು ಆ್ಯಕ್ಚುಲಿ ಗಾಯ್ಸ್ ನಾನು ದೊಡ್ಡ ಇತ್ತು ಒಚ್ಚಿದ್ ಪೋಯಿನಿ ಒಂದು ಪೂರ ಲಾಯಕ್ ಮಂತ್ ಬಿರ್ಕಿಯೋಲು ಪೊಳಂಜಿ ಬೇಲೆ ಇತ್ತೆ ಬೇಗ ಬೇಗ ತಿನ್ನಿ ಬಲೆ ಬಿಸ್ಕೆಟ್ ತಿನ್ನೆ ಬಿಸ್ಕೆಟ್ ತಿನ್ನಿ ನಾನು ಇಂಚನೆ ನಿಕಲ್ನ ಬಾಬುಲ ಕಿನ್ಯ 8 9 ಮಂತ್ ಆದಿತ್ತ ಇಂಚನೆ ಕೈಟ್ ಪೂರ ಕೊರ್ದು ಅಭ್ಯಾಸ ಮಂತ್ಲೆ ತಿನ್ಪ ಜೋಕುಲು ಅಂಚ.